ಹಾಯ್ ನಮಸ್ಕಾರ ದೋಸ್ತಿಲೆ ಎಂಚು ಎಲ್ಲರೂ ಮಾತಿರಲ್ಲ ಇನ್ನು ನಿಕ್ಲೆಗೆ ಒಂಜಿ ತುಳುನಾಡು ಪ್ರಸಿದ್ಧವಾಯಿನ ಒಂಜಿ ನಾನ್ ವೆಜ್ ಡಿಶ್ ಬೂತಾಯಿ ಪುಳಿಮುಂಚಿ ಎಂಚ ಮಲ್ಪುನ ಒಂದು ಯಾರು ನಿಕ್ಲೆಗೆ ತೊಜಪ ಒಂದುಲ್ಲೆ ಒಂದು ಆಲ್ರೆಡಿ ಭಾರಿ ಫೇಮಸ್ ಆಯಿನ ಒಂಜಿ ಡಿಶ್ ತುಳುನಾಡು ಬಲೆ ತೂಕ ಎಂಚ ಮಲ್ಪುನ ಒಂದು ಒಂದೇನು ನೆಕ್కి ಯಾನ ಅರ್ಧ kg ಬೂತಾಯಿ ದೆತ್ತೊಂದೆ ಆಲ್ರೆಡಿ ಫ್ರೆಶ್ ಬೂತಾಯಿ ತಿಕ್ಕಿದ್ರು ನೆಂಕ್ ಒಂದು ಮೀಡಿಯಮ್ ಸೈಜ್ ಅಂದ್ರೆ ಒಂಜಿ ಎಲ್ಯ ಸೈಜ್ ಉಂಡು ಒಂದು ನಾನು ಆಲ್ರೆಡಿ ಸ್ಲೈಸ್ ಮಲ್ತದ್ದು ಕ್ಲೀನ್ ಮಲ್ತದ್ದು ದೆತ್ತೊಂದೆ ಬಾರಿ ಎಡ್ಡೆ ಫ್ರೆಶ್ ಉಂಡು ಬೂತಾಯಿ ತುಲಿಂಚ ಕಟ್ ಮಲ್ಪಡು ಸ್ಲೈಸ್ ಮಲ್ಪಡು ಓಕೆ ಇತ್ತೆ ಮಸಾಲ ಮಲ್ಪರೆ ಎಂಚಿನ ಐಟಮ್ ತೂಕ ಇತ್ತೆ ಒಂಜಿ ಫ್ರೈ ಮಲ್ದಿನ ಒಂಜಿ ಪದ್ರಾಡ್ ನುಂಗೆಲ್ ಮುಂಚಿ ದೆತ್ತೊಂದುಲ್ಲೆ ಒಂದು ಕಲ್ಲರ್ಗ್ ಯೂಶುವಲಿ ನೆತ್ತೊಟ್ಟಿಗೆ ಇತ್ತೆ ಒಂಜಿ ಮೂಜಿ ಕಾಯಿ ಮುಂಚಿ ದೆತ್ತೊಂದುಲ್ಲೆ ಒಂದೊಂಜಿ ಸ್ಪೈಸಿನೆಸ್ ಒಂಜಿ ಖಾರ ಬರ್ರೆ ಅಂದ್ ಇತ್ತೆ ಓಕೆ ನೆಕ್ಕೊಂಜಿ 4 ಬೆಳ್ಳುಳ್ಳಿದ ಎಸಳು ಬೊಕ್ಕೊಂಜಿ 2 ಇಂಚ್ ಶುಂಠಿ ದೆತ್ತೊಂದುಲ್ಲೆ ಒಂತೆ ಮಂಜಲ್ದ ಪುಡಿ ಬೊಕೊಂಚೂರು ಉಪ್ಪುಲ ದೆತ್ತೊಂದುಲ್ಲೆ ಇತ್ತೆ ಮಿಕ್ಸ್ ಮಲ್ಪನಾಗ ಏನು ಉಪ್ಪು ಪಾಡೊಂದುಲ್ಲೆ ಬೊಕ್ಕಲ ಕೊದ್ದಿನಾಗೆಲ್ಲ ಉಪ್ಪು ಪಾಡುವೆ ಐಕೆ ಒಂಜಿ ಆಪ್ಷನಲ್ ಒಂದು ಚೂರು ಪಾಡುಂಡೆ ಎಡ್ಡೆ ದಾಯಪಂಡ ಮಸಾಲ ದೊಟ್ಟು ವೈಪುಂಡು ಬೊಕ್ಕೊಂಜಿ ಲಿಂಬು ಗಾತ್ರದ ಒಂಚೂರು ಪುಳಿ ದೆತ್ತೊಂದುಲ್ಲೆ ಮೀಡಿಯಮ್ ಗಾತ್ರದ ಲಿಂಬು ಓಕೆ ಇತ್ತೆ ಅನ್ನಂತೆ ನೀರು ಪಾಡ್ದು ಇತ್ತೊಂಜಿ ಪೇಸ್ಟ್ ಮಲ್ಪೆ ಒಂದು ಆ್ಯಕ್ಚುಲಿ ಎಂಕ್ಲಿಗೆ ತಿನ್ ಪೇಸ್ಟ್ ಆಂಡ ಎಡ್ಡೆ ತುಲೆ ನಮ್ಮ ಪೇಸ್ಟ್ ಮಲ್ತಿನ ಈ ತಾಂಡ ಬರೋಡು ಚೂರು ತಿನ್ನೋದು ಪೋಡು ಯೂಶುವಲಿ ಪುಳಿ ಮುಂಚಿ ಪೂರ ಮಲ್ಪನಾಗ ಎಂಕ್ಲು ತಿನ್ ಪೇಸ್ಟೇ ಯೂಶುವಲಿ ಪ್ರಿಫರ್ ಮಲ್ಪೇರು ಮಾತೆಲ್ಲ ಓಕೆ ಇತ್ತೆ ಅನ್ನೊಂಜಿ ಒಂಜಿ ಮಣ್ಣದ ಮಡಿಕೆ ದೆತ್ತೊಂದುಲ್ಲೆ ಈಗ ಒಂಚೂರು ಮೂಜಿ ಸ್ಪೂನ್ ಮೂಜಿ ಟೇಬಲ್ ಸ್ಪೂನು ಎಣ್ಣೆ ದೆತ್ತೊಂದುಲ್ಲೆ ಯೂಶುವಲಿ ಎಂಕ್ಲು ತಾರೆದ ಎಣ್ಣೆ ದೆತ್ತನ್ವ ಒಂದು ತುಳುನಾಡು ತಾರೆದ ಎಣ್ಣೆ ಪಾಡ್ದೆ ಮಲ್ಪುನು ಪೂರ ಮ್ಯಾಕ್ಸಿಮಮ್ ಅಟಿಲ್ ಒಂಜಿ ಎಲ್ಲಿಯ ಚೂರು ಮಲ್ದಿನ ನೀರುಳ್ಳಿ ತಂದುಲ್ಲೆ ಫೈನ್ ಚಾಪ್ ಆಂಡ್ ಎಡ್ಡೆ ಓಕೆ ನಾನು ಜಸ್ಟ್ ಒಂಜಿ ಫ್ರೈ ಮಲ್ಪೆ ಒಂದೇನೊಂಜಿ ಯೂಶುವಲಿ ಒಂಜಿ 3-4 ನಿಮಿಷ ಮಲ್ಪೆ ಫ್ರೈ ಮಲ್ಪೆ ಒಂದು ಗೋಲ್ಡನ್ ಕಲರ್ ಬರೋಡು ಆ್ಯಕ್ಚುಲಿ ಓಕೆ ಒಂದು 5 ನಿಮಿಷ ಉಂಟು ಮಲ್ತು ಮಲ್ಪೆ ಲೋ ಫ್ಲೇಮ್ ಇಟ್ಟು ನಲ್ಲ ತೊಂದರೆ ಇಜ್ಜಿ ನಿಕ್ಲೆ ಗೊತ್ತಾಗ್ಬೋದು ಒಂಜಿ ಗೋಲ್ಡನ್ ಕಲರ್ ಬರ್ಪೆ ನೋಟ ನಿಕ್ಕೆ ಒಂಚೂರು ಒಂಜಿ ರಡ್ ಒಂದು ಬೇವು ಸೊಪ್ಪು ಪಾಡೊಂದುಲ್ಲೆ ರಡ್ಡೆ ಸೈಡ್ ಟೇಸ್ಟ್ ಬರ್ಪುಂಡು ಒಂಜಿ ಬೇವು ತೊಟ್ಟಿ ಒಂದು ನೀರುಳ್ಳಿ ಫ್ರೈ ಮಾಡ್ಕೊಂಡು ಒಂದು ಪಾಡಿನ ಒಂಜಿ ಟೇಸ್ಟ್ ಬರ್ಪುಂಡು ಒಂಜಿ ಟೊಮೆಟೊ ಎಲ್ಲಿಯ ಚಾಪ್ಸ್ ಮಲ್ದಿನ ಟೊಮೆಟೊ ಆ್ಯಡ್ ಮಾಡ್ತಾನಲ್ಲೇ ಒಂದು ಟೊಮೆಟೊ ನೀರುಳ್ಳಿ ಬೇರು ಸೊಪ್ಪು ಒಂಜಿ ಎಡ್ಡೆ ಮಿಕ್ಸ್ ಆವೊಂಜಿ ಒಂದು ತುಲೆ ಅರೋಮಲ ಎಡ್ಡೆ ಬರ್ಪುಂಡು ಇನ್ನೊಂದು ಫ್ರೈ ಆನಾಗ ಈಗಲೇ ಗೊತ್ತಾಕೊಂಡು ಒಂಜಿ ತುಲೆ ಆಲ್ಮೋಸ್ಟ್ ಒಂದು ಇತ್ತೆ ಆ ಒಂದುಂಡು ಗೋಲ್ಡನ್ ಕಲರ್ ಲೋ ಫ್ಲೇಮ್ ಉಪ್ಪಡು ದಾಲ ಒಂದಿಜ್ಜಿ ಹೈ ಫ್ಲೇಮ್ ದಾಲ ದೇವಡೊಂದಿಜ್ಜಿ ನಿಕ್ತೆ ಅವು ಪೇಸ್ಟ್ ಮಲ್ದಿತ್ತ ಅವೇನು ಆ್ಯಡ್ ಮಲ್ಪೆ ಪೂರ ಅವು ಪಾಡ್ಬೇಕು ಒಂಜಿ 30 ಸೆಕೆಂಡ್ ಆದ್ಬಕ್ಕ ಒಂಜಿ ನಿಕ್ಲು ಒಂಚು ನೀರ್ಲೆ ಆ್ಯಡ್ ಮಲ್ಪಲೆ ಇಲ್ಲಿ ಗೊತ್ತಾಪುಂಡುಲೆ ಮಲ್ಪನಾಗನೆ ಒಂಜಿ ಏತ್ ಒಂಜಿ ಹದ ಬೋರ್ಡ್ ನೀರು ಒಂಜಿ ಯೂಶುವಲಿ ನಿಕ್ಲು ಕರಿ ಮಲ್ಪನಾಗ ಗೊತ್ತಾಪುಂಡು ಏತ್ ತಿಕ್ನೆಸ್ ಬೋರ್ಡ್ ಪುಂಡು ಆತೆ ತಿಕ್ನೆಸ್ ಒಂಜಿ ಇದು ಮಲ್ಪಲೆ ಪೇಸ್ಟ್ ಇತ್ತೆ ನಿಕ್ಲು ಉಪ್ಪು ಪಾಡಂದ್ರೆ ನಾನು ಆ್ಯಕ್ಚುಲಿ ಶುರು ಕೂಡ ಪಂತೆ ನಿಕ್ಲೆಗ್ ಮಸಾಲೆ ದೊಡ್ಡ ಪಾಡ್ರೆ ಉಪ್ಪು ಇತ್ತೆ ನಿಕ್ಲು ಒಂದು ತೂಲೆ ಒಂಜಿ ಪಾಡು ನಿಕ್ಲೆಗ್ ಏತ್ ಬೋರ್ಡು ಒಂಜಿ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಲೆ ಅಂದ್ ಸ್ಟೀರ್ ಮಲ್ತೊಂದು ಉಪ್ಪುಲೆ ದಾಯಪುನ ಪೂರ ಬ್ಲೆಂಡ್ ಆವೋಡು ಚೂರು ಇತ್ತೆ ನಿಕ್ಲೆಗ್ ಒಂದು ಬರ್ಪುಂತುಲೆ ಅಂತ ಪರಿಮಳ ಅಲ್ಲ ಇತ್ತೆ ಒಂಜಿ ಕುದಿ ಬಂದಾಗ ನಿಕ್ಲು ಇತ್ತೆ ಕ್ಲೀನ್ ಮಲ್ದಿನ ಮೀನು ಪಾಡ್ಲೆ ಒಂಜಿ 5 ಮಿನಿಟ್ ಆ್ಯಕ್ಚುಲಿ ಒಂದು ಬೂತಾಯಿ ಮೀನು ಪೂರ ಬೇಗ ಉಂದಾಪುಂಡು ನಿಕ್ಲೊಂಜಿ ಮೀಡಿಯಂ ಫ್ಲೇಮ್ಡ್ ಬೇಯುಂಡು ಓಕೆ ಇತ್ತೆ ಒಂಜಿ ಫಸ್ಟ್ ಕುದಿ ಬರೋದುಂಡು ಇತ್ತೆ ಒಂಜಿ ಆಲ್ಮೋಸ್ಟ್ ಒಂಜಿ 10 ಮಿನಿಟ್ಸ್ ಮ್ಯಾಕ್ಸಿಮಮ್ 8 to 10 ಮಿನಿಟ್ಸ್ ಆದ್ಬೇಕು ಒಂಚೂರು ಕೊತ್ತಂಬರಿ ಪಾಡ್ಲೆ ಮಿತ್ತಿಡು ಒಂದು ಆ್ಯಕ್ಚುಲಿ ಯೂಶುವಲಿ ದಾದೊಂದು ಪೇರು ಇತ್ತು ಇನಿ ರಾತ್ರಿ ಮಲ್ತದ್ದು ನೆಕ್ಸ್ಟ್ ಡೇ ದೆತ್ತನ್ನ ಭಾರಿ ಎಡ್ಡೆ ಹಾಪುಂಡು ಯೂಶುವಲಿ ಅಂಚ ಒಂದು ಪೇರು ಬಟ್ ನಮ್ಮ ಪೂರ ಐತೆ ಮೂಲ ಆನಿ ದಾನಿಗೆ ಬೋಡು ಪುಂಡತ್ತ ನಮ್ಮ ಯೂಶುವಲ್ ಲೈಫ್ಡ್ ಅಂಚ ಯೂಶುವಲಿ ಆನಿ ಮಲ್ತಿನೋಲಿ
ಹಾಂ ಫ್ರೆಂಡ್ಸ್ ಇತ್ತೆ ರೆಡಿ ಆತಂದು ಟೇಸ್ಟ್ ಮಲ್ಪರೆ ಒಂದು ಉರ್ಪೆಲ್ಲರಿ ದೊಟ್ಟಿಗೆ ಭಾರಿ ಎಡ್ಡೆ ಹಾಕೊಂಡು ಟೇಸ್ಟ್ ಮಲ್ಪಲೆ ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆತ ನಂದು ಯಾನು ಎನ್ನುವೆ ನಿಕ್ಲೆ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಐನಾದ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲೆ ಫ್ರೆಂಡ್ಸ್ ಒಟ್ಟಿಗೂ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಥ್ಯಾಂಕ್ ಯು ವೆರಿ ಮಚ್.